ಹಾಯ್ ಹಲೋ welcome back ಪನ್ನೊಂದು ಸರ್ ಮತ್ತೊಂದಿಲ್ಲ ಫಾರ್ ಲಾಂಗ್ ಟೈಮ್ ವೀಡಿಯೋ ಮತ್ತೊಂದಿಲ್ಲ ಎಂಕುಲು ನಿಪಿದಾರ್ದ ಊರುಗು ಊರು ದಾಪ ಒಂದುಲ್ಲೆಂದು ನಿಕ್ಲೆಗ್ ಊರು ಪೋದ ಬೇಕ ಪನ್ಪಾಯನ. ಸೊ ಲಾಸ್ಟ್ ಟೈಮ್ ಪೋಡಿತ್ತು ಎಂಕುಲು ಪ್ಲ್ಯಾನ್ ಕ್ಯಾನ್ಸಲ್ ಇತ್ತೆ ಪಿದಾರ್ದ ಎಂಕುಲು ಗೋಡರ್ ಲೆಕ್ಕ ಪೂರ ಮತ್ತೊಂದು ದಿಂಜ ಒಂದುಲ್ಲೆ ನಾಯಿ. ನಿಮಿಷ ಡೈಲಿ ಕಟ್ಟಾಗ ನೆನಪಲ್ಲಿ ಬೆಳಿಗ್ಗೆ ಇಷ್ಟೇ ಇದ್ದಾಗ್ಬಿಡುತ್ತಲ್ಲಿ. ಬಸ್ ಲೇಟ್ ಎಂಕಲ್ನ ಟ್ರಾಫಿಕ್ ಇತ್ತು ಅಂಚಾದ್ ಬಸ್ ಬತ್ತುಂಡು ಫೈನಲಿ ಕುಲ್ಲಿ ಎಂಕುಲು ಬಸ್ I ಬೊಕ್ಕದ ವೀಡಿಯೋಸ್ ಮಲ್ದುಜಿ ಮಾರ್ನಿಂಗ್ ರೀಚ್ ಆಪಿನಿ ಒಂಜಿ 4:30 5 o'clock reach ಆತ ಎಂಕುಲು. ಅಂತರ ಬೊಕ್ಕ ಎಂಕುಲು ರಿಕ್ಷಾ ಮಲ್ತೊಂದು ಪೋಯಿನಿ ಪಂಡ ಪೊಪ್ಪನ ಬರ್ರೆ ಬಂದಿಟ್ಟಿದ್ದೆ ಪಂಡ ಅರ್ಲಿ ಮಾರ್ನಿಂಗ್ ಅಂತಾರೆ ಎಂಕ್ಲ ಸಾಕಾದ್ ಉಪ್ಪುಂಡು ಬೇಲೆಡ್ ಬತ್ತುಂದು ಎಂಕುಲು ಅಂಚ ರಿಕ್ಷಾಡ್ ಪೋಯಿ ಪಂದ್ ರಿಕ್ಷಾಡ್ ಪಿದಡ್ದ. ಇಲ್ಲಗ್ ರೀಚ್ ಆಯ್ಬೊಕ ವೀಡಿಯೋಸ್ ಮಲ್ದುಜೆನ್ ಕ್ಲಿಪ್ಪಿಂಗ್ಸ್ ಗೆತೊಂದುಜಿ ಜತ್ತ ಒಂತೆ ಐಬೊಕ್ಕ ಫಟ ಫಟ ಅಂದ್ ಪಿದಡಿಯ ಒಂಜಿ ಒರ್ಂಬ ಗಂಟೆಗೆ ಅಂಚ ಪಿದರೋಡು ಇತ್ತುಂಡು. ಮೆಗ್ದಿನಕುಲು ಅಲ್ನ ಹಸ್ಬೆಂಡ್ ಇಲ್ಲದ ಬತ್ತೊಲು ಎಂಕುಲು ಇನಿ ಬೈದಿನಿ ದಾಯೆ ಪಂಡ ಊರುಗು ಮೆಗ್ದಿನ ಹಸ್ಬೆಂಡ್ನ ಪೂಜೆ ಇತ್ತುಂಡು ಅಂಚಾದ್ ಪಕ್ಷಿಕೆರೆಡ್. ಎಂಕುಲು ದಾಯೆ ಬೇಗ ಪಿದಡ್ನಿ ಪಂಡ ಉಂದು ಪೂಜೆ ಭಟ್ರು ಬರ್ರೆ ಪಂಚಿನ ಟೈಮ್ ಪೋಡತ್ತಿ ಬೊಕ್ಕ ಕುಟುಂಬದಿಲ್ಲಡೆ ಪೋರೆ ಇತ್ತುಂಡು ಅವ್ಲು ಪೋದು ಕೈ ಮುಗ್ಗಿದ್ ಪೂದಿ ಪೋಕಂದು ಎಂಕಲ್ನ ಪೂದಿ ಒರ ಬಾಕಿ ಇತ್ತುಂಡು ಅಂಚಾದ್ ಏಪಲ ಪೋಪುಜಿ ವರ್ಷಗ್ ಒರ ಪೋಪಿನತೆ ಇಲ್ಲಲ್ ಫಂಕ್ಷನ್ ಇತ್ತುಂಡ ಪೋಪಿನಿ ಅಂಚಾದ್ ಇತ್ತೆ ಪೋವೊಂದುಲ್ಲ ತಡೆ ಮುಟ ಅಂಚಡೆ ಪೋದಿದ್ ಕೈ ಮುಗಿದ್ ಪೋಕ ಅಪ್ಪೆಗ್ ಪಂದ್ ಬತ್ತಿನಿ ಎಂಕುಲು. ಬೇಗ ಬೇಗ ಪಂಡ ಲೇಟ್ ಆಂಡ್ ಎಂಕಲ್ನ ಪೋನಗ. ಎಂಕಲ್ನ ಕುಟುಂಬದಲ್ಲಿ ಉಪ್ಪುನ ಹತ್ತೂರು ಪಡುಬಾಳಿಕೆ. ಅವ್ಲು ಕೈ ಮುಗ್ಗಿದ್ ನೀರು ಪೂರ ಪರ್ದ್ ಜ್ಯೂಸ್ ಪೂರ ಪರ್ದನ ಪೊರ್ತಾಂಡ್. ಆಲ್ರೆಡಿ ಬನ್ನ ಲೇಟ್ ಆಂಡ್ ಒಂತೆ ಭಟ್ರು ನೀರೊಂದಿತ್ತೆರ್ ಲೇಟ್ ಆಂಡ್ ಲೇಟ್ ಆಂಡ್ ಪಂದ್ ದಾಯೆ ಮುಗ್ಗಿನ ಲೇಟ್ ಆಪುಂಡು. ಮೃತ್ಯುಂಜಯ ಹೋಮ ಐಕ್ ಶಾಸ್ತ್ರ ಪೂರ ಉಂಡು ಮಸ್ತ್ ಅಂಚಾದ್ ಮಸ್ತ್ ಲೇಟ್ ಆಪುಂಡು ಪಂದ್ ಬೇಗ ಬರ್ರೆ ಪಂದಿತ್ತೆರ್ ಆಂಡಲ ಒಂತೆ ಲೇಟ್ ಆಂಡ್. ಅಂಚ ಡೈರೆಕ್ಟ್ ಆದ್ ಪೂಜೆಗೆ ಸ್ಟಾರ್ಟ್ ಮಲ್ತೆರ್ ಪೂಜೆ ಸಂಕಲ್ಪ ಮಲ್ತುದು ಪೂಜೆ ಪೂರ ಎಡ್ಡೆಡ್ ಆಂಡ್. ವಿಡಿಯೋ ಕ್ಲಿಪ್ಪಿಂಗ್ಸ್ ಪೂರ ಆತ್ ಸರ್ ಕರೆಕ್ಟ್ ಆದ್ ಬೈದ್ಜೆ ಯಾನ್ ನಿದ್ರೆದ ಅಮಲ್ಡಿತ್ತೆ ಅಂಚಾದ್ ಒಟ್ರಾಸ್ ಒಟ್ರಾಸ್ ಆತಿನಿ ವಿಡಿಯೋ ತರೆಕೆ ಪೋಂದಿತ್ತಿಜಿ ಅಂಚ ವಿಡಿಯೋ ಗೆಪ್ಪೊಡು ಒಟ್ರಾಸ್ ಒಂಜಿ ವಿಡಿಯೋ ಗೈದಿನಿ ಅವೇನೆ ಒಂತೆ ಎಡಿಟ್ ಮಲ್ತ್ ಪಾಡ್ಗ ಅಂದ್ ಪಾಡೊಂದುಲ್ಲೆ ದಾಣ ಮಸ್ತ್ ಟೈಮ್ ಆಂಡ್ ವೀಡಿಯೋಸ್ ಪೂರ ಪಾಡಂದೆ ಎಂದು ನಾನು ವೀಡಿಯೋಸ್ ಮಲ್ಪೊಡು ಒಟ್ಟು ಆಪುನೇ ಇಜ್ಜಿ ಬೇಲೆ ಇಲ್ಲ ಆತೆ ಆಪುಂಡು. ಊರು ಪೋನಗ ವೀಡಿಯೋ ಮಲ್ಪೊಂಡ ಪೂರ ಅರ್ಜೆಂಟ್ ಅರ್ಜೆಂಟ್ ಪೋಪಿನಿ ಎಂಕುಲು ಪೋಪಿನ ಒಂಜಿ ರಡ್ಡ್ ದಿನಕ್ಕು ಅಂಚಾದ್ ಪೂರ ಅರ್ಜೆಂಟ್ ಅರ್ಜೆಂಟ್ ಆತುಂಡು. ಉಂದು ಪಂಡ ಎಂಕ್ಲೆಗ್ ಮಾರ್ನಿಂಗ್ ಅರ್ಲಿ ಮಾರ್ನಿಂಗ್ ಬತ್ತಿನಿ ಒಂತೆ ರೆಸ್ಟ್ ಮಲ್ತಿನತ ಅವು ಎಂಕ್ ನಿದ್ರೆ ಕರೆಕ್ಟ್ ಆತುಜಿ ಅಂಚಾದ್ ವೀಡಿಯೋಸ್ ಪೂರ ದಾದನ ದಾದನ ಆತುಂಡು. तत्पुरुषनमस्तुभ्यं पुरुषार्थप्रदायिने शुद्धवृत्तिविनादा तत्पुरुषाय नमो नमः ईशानानमस्तुभ्यं विद्यानामीश्वर प्रभो शुद्धवृत्तिविनादा ईशानाय नमो नमः. ಕೈ ಕೈ ಮೂಸ್ತು ತಿತ್ತುಕೊಳ್ಳಿ ಮತ್ತೆ ಪಾಪಜನಶ್ಯತು ಮಾತೆಲ್ಲ ಮೂಸ್ತು ತಿತ್ತುಕೊಳ್ಳಿ ಮತ್ತೆ ಪಾಪಜನಶ್ಯತು ಮೂಸ್ತು ತಿತ್ತುಕೊಳ್ಳಿ. ಪೂಜೆ ಪೂರ ಅದು ವನಸ್ ಪೂರ ಆತು. ವನಸ್ ಎಡ್ಡೆ ಮಲ್ತ್ ಎಡ್ಡೆ ಅಲ್ತ್ರ ಬೊಕ ಡೈರೆಕ್ಟ್ ಇಲ್ಲ ಬತ್ತುದು ಒಂತೆ ರೆಸ್ಟ್ ಮಲ್ತುದು ಬಯ್ಯಾನಾಗ ಎಂಕಲ್ನ ಊರ್ದ ದೇವಸ್ಥಾನ ಪೂರ ಬಂದಿತ್ತೆರ್ ಪಂಡ ಎಣ್ಣೆ ಕೊರ್ದಿತ್ತೆರ್ ಅವೆನ್ ದೇವಸ್ಥಾನ ಪೋದು ಮೈಪರೆ ಇತ್ತುಂಡು. ಅಂಚ ಎಂಕುಲು ಎಳತ್ತೂರು ಮಾಲಿಂಗೇಶ್ವರ ದೇವಸ್ಥಾನ ಎಂಕಲ್ನ ಊರ್ದ ಅಂಚ ಅಡೆಗ್ ಪೋಯ. ಅಲ್ಪ ಪೋದು ಎಣ್ಣೆ ಪೂರ ಮೈತುದು ಪೂಜೆ ಆದ್ ಬರೊಡಿತ್ತುಂಡು ಬಟ್ ಭಟ್ರ್ ಇತ್ತುಜೆರ್ ಅಂಚಾದ್ ಎಂಕುಲೆ ಪೋದು ಮೈತ್ ಬತ್ತ ಎಣ್ಣೆನ್. ಒಂತೊಂತೆ ಕ್ಲಿಪ್ಪಿಂಗ್ಸ್ ಗೈದೆ ಯಾನ್ ಆತೆ ಜಾಸ್ತಿ ದಾಲ ಕ್ಲಿಪ್ಪಿಂಗ್ಸ್ ಗೈದಿಜಿ. ವೀಡಿಯೋಲ ಕರೆಕ್ಟ್ ಆತುಜಿ ದಾಯೆಗ್ ಗೊತ್ತುಜಿ ಯಾನ್ ವೀಡಿಯೋಸ್ ಏನಾಗೆ ಬರಬಹುದು ಏನಾಗೆ ಇದ್ದಿಲಕ ಆತುಂಡು. ಅವ್ಲು ಕೈ ಮುಗಿದು ಪೂರ ಬತ್ತ್ ಬೊಕ ಎಂಕಲ್ನ ಇಲ್ಲಲ್ಪ ಒಂಜಿ ಕೋಲ ಇತ್ತುಂಡು ಪೂರ ಒಂಜೇ ದಿನ ಆತುಂಡು. ಅಂಚ ಬೊಕ ಕೋಲಗ್ಲ ಪೋಯಿ ಪೋಯಿ ಎಡ್ಡೆ ಆಪುಜಿ ಇಲ್ಲ ಬರಿಟೆ ಆತ ಪಂದ್ ಅಂಚ ಪೋಯಿನಿ. ಮಂತ್ರದೇವತೆನ ಕೋಲ ತೂಲೆ ಎಂಕ್ಲೆಗ್ ಒಂಜಿ ಎನ್ನಂದೆ ತಿಕ್ಕುಂಡು ಕೋಲ. ಈ ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ ಐವ ಕುಡಲ ಪೋತೆ ನೆಕ್ಸ್ಟ್ ಡೇ ಅಂತ ಕುಡ್ಲ ಪೋದಿತ್ತ ಬಟ್ ಅವು ವೀಡಿಯೋಸ್ ಪೂರ ಕ್ಲಿಪ್ಪಿಂಗ್ಸ್ ಗೆತೊಂದುಜಿ ಯಾನ್ ಅರ್ಜೆಂಟ್ ಅರ್ಜೆಂಟ್ ಪೋಯಿನ ಅಂಚಾದ್ ಈ ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವಿಡಿಯೋದ ತಿಕ್ಕುಗ ಅದ ಮುಟ ಟೇಕ್ ಕೇರ್ ಬಾಯ್. ಇಷ್ಟ ಆದಿತ್ತುಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ.